ಈ ಟೋಲ್ ಪೇಜ್ dakleg onji patheraa wedding anniversary daye gammat malpera apuji bandu. Hi guys, welcome back to YouTube channel. Ee channel ne yer ma subscribe malchara bega subscribe malple support malple ko materla yncha ular yan savukelle vlog pura churu late avundu paadnaga churu pursotle ichande editing la dijjande ancha onji mella vlog paadondulle videos mata ini Sunday dal special panda dalejji ini ammana poppanala 25th wedding anniversary ಗಮ್ಮತ್ ಮಲ್ಪುಗ ಬಂದು ದಾಲ ಗಮ್ಮತ್ ಇಜ್ಜಿ ದಯ ಪಂಡ ನಿಕ್ಲೆ ಗೊತ್ತುಂಡು ದಾಯ ರೀಸನ್ ಪಂದು ದಯ ಗಮ್ಮತ್ ಮಲ್ಪೆರ ಆಪುಜಿ ಬಂದು ಅಕ್ಕನ ಕೋಡೆ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಎನ್ನ ಅಕ್ಕ ಭಾವನ ಕಲ್ನ 5ನೇ ವರ್ಷದ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಅಂಚ ಬೊಕ್ಕ ವೇಗ್ಲೊಂಜಿ ಗಮ್ಮತ್ ಮಲ್ಪುನ ಪ್ಲ್ಯಾನ್ ಇತ್ತ ನಮ್ಮನ ಕಲ್ನ 25th ಆ್ಯನಿವರ್ಸರಿ ಅತ್ತೆ ಅಂಚ ಬೊಕ್ಕ ದಾಯಗನ್ ಪನ್ಪೆನ್ ದಾಯ ಗಮ್ಮತ್ ಮಲ್ಪೆರ ಆಪುಜಿ ಮಾತ್ರ ಎಲ್ಲ ಗೊತ್ತುಂಡು ರೀಸನ್ ದಾಯ ಗಮ್ಮತ್ ಮಲ್ಪೆರ ಆಪುಜಿ ಬಂದು ಮತ್ತೆ ಕೆಲವು ನ್ಯೂ ಸಬ್ಸ್ಕ್ರೈಬರ್ ನಕ್ಲೆ ಮತ್ತೆ ಗೊತ್ತಿಪ್ಪಂದು ದಾಯಗಿಂದು ಬೊಕ್ಕ ಪನ್ಪೇನೆ ಗೈಸ್ ಏನು ಅಪ್ಲಿಕೇಶನ್ ಬಗ್ಗೆ ಪನೊಂದುಲ್ಲೆ ಈ ಅಪ್ಲಿಕೇಶನ್ ಪುದರ್ TAXAAL ಪಂದ್ ಇಂಡಿಯಡ್ ಇಪ್ಪುನ ಮೋಸ್ಟ್ ಫೇಮಸ್ ಅಪ್ಲಿಕೇಶನ್ ಪಂದ್ಲ ಪನೊಂದಿ ಇಕ್ಲೆಗೆ ಪ್ರೆಡಿಕ್ಷನ್ ಮಲ್ಪುನ ನಾಲೆಜ್ ಇತ್ತಂಡ ಈ ಅಪ್ಲಿಕೇಶನ್ ಇಕ್ಲೆಗೆ ಪಂದೆ ಈ ಅಪ್ಲಿಕೇಶನ್ ಇಗಳು 10 ರೂಪಾಯಿ ಬಾಡ್ಡ ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನತ್ತು 1% ಮಲ್ಪೊಲಿ ಇದು ಎಂಚ ಪ್ರೆಡಿಕ್ಷನ್ ಮಲ್ಪುನ ಪಂಡ ನಮ್ಮ ಪ್ರೆಡಿಕ್ಷನ್ ಮಲ್ಪುನ ತುಂಬು ವಿನ್ನಿಂಗ್ ಲಿಸ್ಟ್ ಚೆಕ್ ಮಲ್ಪುಡು ವಿನ್ನಿಂಗ್ ಲಿಸ್ಟ್ ಚೆಕ್ ಮಲ್ತಿ ಬೊಕ್ಕ ನಮ್ಮ ದುಂಬೆ ಬುರ್ತಿನ ನಂಬರ್ ನಮ್ಮ ಬಿಡುಡು ಎಸೆಂಡಿಂಗ್ ನಂಬರ್ ಎಡಿತಿನ ನಂಬರ್ ಇನ್ವೆಸ್ಟ್ ಆಂಡ ಮಲ್ಪಲೆ ಎಸೆಂಡಿಂಗ್ ನಂಬರ್ ಬಂಡ ಎಳ್ಳೆ ನಂಬರ್ದು ಮಲ್ಲ ನಂಬರ್ ಸೊ ನಿಕುಲು ದುವೆ ಸ್ಟ್ರಾಟಜಿನ ಯೂಸ್ ಮಲ್ತದೆ ನಿಕ್ಲೆ ಪ್ರೆಡಿಕ್ಷನ್ ನಾಲೆಜ್ ಇತ್ತಂಡ ಈ ಆ್ಯಪ್ ಟ್ರೈ ಮಲ್ಪೊಲಿ ಎಕ್ಸಿಸ್ಟಿಂಗ್ ಪ್ರೈಸ್ ಬೊಕ್ಕ ಕ್ಯಾಶ್ ಪ್ರೈಸ್ ನಿಕುಲು ವಿನ್ ಆವಡಂಡ ಈ ಆ್ಯಪ್ 500 ರೂಪಾಯಿ ರೀಚಾರ್ಜ್ ಮಲ್ಪಲೆ ಬೊಕ್ಕ ಪ್ರತಿ ವಾರನ ವಿನ್ನರನ್ನು ಅನೌನ್ಸ್ ಮಲ್ಪೆರು ಆ ವಿನ್ನರ್ ನಿಕುಲೆ ಅದು ಪೇರ್ಲ ಚಾನ್ಸಸ್ ಯಾರು ಸೊ ನಿಕ್ಲೆ ಈ ಆ್ಯಪ್ ಇಂಟ್ರೆಸ್ಟ್ ಮಿನಿತ್ತಂಡ ಎನ್ನ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡ್ದಿಪ್ಪೆ ಟ್ರೈ ಮಾಡ್ಕೊಳ್ಳಿ ಅಂಚ ಬೊಕ್ಕ ಚಾ ಮಾತ ಪರ್ದಾಂಡ ನಿಕಲ್ ಎನ್ನ ಚಾ ಪೂರ ಪರ್ದು ಮಾತಾಂಡು ಚಾಕ ತಿಂಡ್ರೆ ಪುಂಡಿಗಸಿ ಎನ್ನ ವಾಯ್ಸ್ಲ ಚೂರು ಇಜ್ಜಿ ಚೂರು ಹುಷಾರ್ಲೆ ಇಜ್ಜನ್ ಮಂಡೆ ಮಾತ ಚೂರು ಬೇನೆ ಅಂಚ ಬೊಕ್ಕ ಅವೆ ವ್ಲಾಗ್ ಪೂರ ಪಾಡ್ರೆ ಅವೆ ಎಡಿಟಿಂಗ್ ಪೂರ ಮಲ್ಪೆರೆ ಮಾತ ತಾವು ಇಜ್ಜಾಂಡು ಅಂಚ ಎಂಕಲ್ನ ಬ್ರೌನಲ್ಲಿ ಜೈದೆ ಡೋರ್ ವರನೆ ಓಪನ್ ಆಗಿ ಗಾಳಿ ಇಂಪೊಳಿ ಅವ ಬ್ರೌನ್ ಕುಲ್ದೆ ಬ್ರೌನ್ ಹಾಯ್ ಮನ್ಪುಂಜಿ ಹಾಯ್ ಮನ್ಪುಗೆ ಹಾಯ್ ಮನ್ಪು ಇರಲ್ಲ ಬಾ ಬಲ ಇಡಿ ಬಲ ಅಲ್ಲ ಒಂಜಿ ವೀವರ್ಸ್ ಕೊಂಚ ಹಾಯ್ ಮನ್ ಬಲ ಬಲೆ ಬಾ ಬಲೆ ಸೆಗೆ ಕೊಂಡೆ ಸೆಗೆ ಕೊಲ್ಲೆ ಆಯ್ ಅಪ್ಪು ಸೆಗೆ ಒಂಜಿ ನಿದ್ರೆಡುಂಡೆ ಅಲ್ಲ ಬತ್ತಿ ಸೆಕೆಂಡ್ ಕೊಲ್ಲೆ ಪೊಂಜೆ ಸೆಕೆಂಡ್ ಕೊರಡು ಸೆಕೆಂಡ್ ಕೊರು ಬನ್ನದ ಸೆಕೆಂಡ್ ಕೊರು ಅಂಚ ಅಲ್ಲೇ ಕುರ್ದು ಪಿರಗ ಅಂಚ ಸೆಕೆಂಡ್ ಕೊರಡು ಅದು ಮಾತ ವೀವರ್ಸ್ ನಕ್ಲಿಗೆ ಒಂಜಿ ಸೆಕೆಂಡ್ ರೊನ್ನ ಲೆಕ್ಕಟ್ ಅಂಚ ಪಪ್ಪ ರಿಜ್ಜೆರ್ ಆರ್ ಕುಟ್ಲಕ್ಕೆ ಪೋತೀರಿ ಕದ್ರಿಗೆ ಪೋತೀರಿ ಕದ್ರಿ ಟೆಂಪಲ್ಗೆ ಪೋತೀರಿ ಬೊಕ್ಕ ಅಕಲ್ನ ಇನ್ನು ಕುಟುಂಬದ ಬೂತೋ ಪಪ್ಪನ ಅಕಲ್ನ ಅಂಚ ಇಂಕ್ ಪೋಯರೆ ಹಾಕಿ ಸೊ ಯಾನು ಅಕ್ಕ ನಡೆ ಪೋಂದಿಲ್ಲೆ ಬಯ್ಯಡ ಅಕ್ಕ ನಡೆ ಪೋಡು ಆಗ ಪ್ರಾಣ್ ಮೀನು ತೂವಂದೆ ಸುಮಾರು ದಿನ ಲಾಂಡು ಬೊಕ್ಕ ಅಂಚ ಬೊಕ್ಕ ನುಪ್ಪು ದೀತೆ ಅವೈತೆ ವಿಸಿಲ್ ಒಂದುಂಡೆ ಕುಕ್ಕರ್ಡ್ ಮಲ್ಪು ನುಪ್ಪು ಕೆಲವೇರು ನೆಟ್ಟು ಮಲ್ಪೇರು ಕರೆಕ್ಟ್ ಪೂರ ಮಲ್ಪೇರು ದಿಕ್ಕೇಳಿ ಮತ್ತೆ ಐತೆ ನುಪ್ಪು ಮತ್ತೆ ಶೋಕ ಹಾಕೊಂಡು ದುಂಬು ಪೂರ ದೊಡ್ಡ ನಕಲು ಮತ್ತೆ ಮಲ್ತೊಂದಿತ್ತೇವೆ ಅವನೇರ್ಲ ಶೋಕ ಒಂದಿತ್ತೇಳು ಐತೆ ಕುಕ್ಕರ್ ಬತ್ತಬೇಕ ಮಾತೆಲ್ಲ ಕುಕ್ಕರ್ ನಡ್ಬೇಕು ಕೆಲವೇರು ಮಲ್ಪೇರು ಇದಕ್ಕೇಳಿ ಮಾತ ಹಳ್ಳಿಡು ಮತ್ತೆ ಮಲ್ಪೇರು ಇಂಚಲ್ಲ ಕೆಲವೇರು ಮಲ್ಪೇರು ಪಂಡ್ರೆ ಖುಷಿ ಕುಕ್ಕರ್ಡ್ ಪಂಡ ಈ ಡೈಲಿ ಬೇಲೆ ಪೂರ ಪೋಪಿನಕ್ಲಿಗೆ ಇತ್ತೆ ಕಾಲೇಜ್ ಪೋಪಿನಕ್ಲಿಗೆ ಮಾತ ಬೇಗ ಆಪುಂಡು ಪಂದು ಒಂಜಿ ಆತೆ ಒಂಜಿ ಅರ್ಧ ಗಂಟೆ ಆಪುಂಡು ಪಂದು ಅದಕ್ಕೋಸ್ಕರ ಕುಕ್ಕರ್ಡ್ ಪೂರ ಮಲ್ಪುಂಡು ಅಂಚ ಒಂಜಿ ರಡ್ಡು ವಿಸಿಲ್ ಆಂಡ ಅಂತೆ ನನ್ನ ಒಂಜಿ ರಡ್ಡು ವಿಸಿಲ್ ಆವೋಡು ಬೊಕ್ಕ ಕುಂಟರ್ದೆಲ್ಲ ಉಂಡು ಯಾಮೆ ಕುಲ್ಲಿದೆ ಎನ್ನ ಬಿರೋಡೆ ಆವಡಿ ನಿಗೆ ಇಂತ ಅಂಚನೆ ಕುಲ್ಲಿ ಬಿರೋಡು ಬೊಕ್ಕ ಒಂಜಿ ಈ ಚಾನಲ್ ನೀ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ಜರ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲಿ ನಾವು ಒಂಜಿ 3000 ಸಬ್ಸ್ಕ್ರೈಬರ್ ಅಂತೆ ಅವೇ ನೀ ಕಾಲ್ನ ಸಪೋರ್ಟ್ ಹಿಡಿದು ಒಂಜಿ 8 ಜನ ಸಬ್ಸ್ಕ್ರೈಬರ್ ಉಳ್ಳೇರು ಇಂಕ್ ಸಪೋರ್ಟ್ ಮಲ್ತೊಂದುಲ್ಲಾರ ಖುಷಿ ಆವೊಂದುಂಡು ಅಂಚ
ಅವೈತೆ ನನ್ನ ಒಂಜಿ ಇದಿಲ್ಲ ಅವಡು ಬಕ್ಕೆ ಲೇಪುದೆ ಬಂದ್ ಮಾಡ್ತಿದ್ದು ಬರ್ಪೆ ಬೋನು ಬೋನು ಹಾಯ್ ಮಂಪು ಮೇ ಏನ ತೂಪಿ ಹಾಯ್ ಮಂಪು ಜೋಜ ತುಲಿ ಇಲ್ಲಡೆ ಪಲ ಒಂಜಿ ನಾಯಿ ತಾಂಕೊಡಿಗೆ ಪಂಡ ನಮ್ಮ ಹತ್ರ ಇತ್ತೆ ಒರ್ತಿ ಉಪ್ಪುನಾಗ ಉರುವನಾಗ ಮತ್ತೆ ಇಮೆ ಗೊಬ್ಬರ ಮತ್ತೆ ಆಪುಲಿ ಬಂದ್ ಮಾಡಿ ಬರ್ತೆ ಬಂದ್ ಮಾಡ್ದು ಬೊಕ್ಕತಿ ಮತ್ತೆ ಬರ್ತೇನೆ ನಾಯಿದ ಬಗ್ಗೆ ಮಾತಿರಂತೈತಿ ಸರಿ ನಾಯಿಗೆ ಬುದ್ಧಿ ತಿನ್ನತ್ತ ನರಮನೆಗೆ ಇಜ್ಜಿ ಬಂತೀರ ಅತ್ತೆ ಬಿಡೋಣ ಅತ್ತೆ ನಾಯಿಲೊಂಜಿ ಏತು ಮೊಕ್ಕೆ ಮನ್ಪ ಅತ್ತೆ ಅಪ್ಪು ಐಕೊಂಜಿ ರೋಡ್ ಪೂಪಿನ ನಾಯಿಗ್ಲಾತೆ ಒಂಜಿ ತುಂಡು ಬಿಸ್ಕಿಟ್ ಬಾಂಡ ಮನದಾನಿ ಬೀಲಾಡು ಅಂದ್ ಬರ್ಪುನ ಹಾತು ಗುರ್ತು ಒಪ್ಪುಂಡು ನಾಯಿಗೆ ಎಂಕಾಲ ಒಂಜಿ ಏತ್ತೆ ನಾಯಿ ಇಂದು ಇಟ್ಲೆ ನಾಯಿ ಸುಮಾರು ಆಂಡು ದುಮ್ಮೊಂಜಿ ನಾಯಿ ಇತ್ತುಂಡು ಡೀಕು ಬಂದು ಅವು ಎಂಕುಲು ಯಾನ್ ಎಲ್ಲಿ ಒಪ್ಪುನಾಗ ಕಂದಿನಿ ಪಂಡ ಇಲ್ಲಡು ಮಾತೆರ್ಲ ಬೇಲೆ ಪೋಂದಿಪ್ಪುನಾಗ ಎಂಕುಲು ಶಾಲೆ ಪೋಂದಿಪ್ಪುನಾಗ ತೂಪಿನಕುಲು ಏರ್ಲ ಇಜ್ಜಾಂಡ ಅಂಚೆ ಎಂಕುಲು ಅವೇನು ಎದುರಿಲ್ಲ ಕೊರ್ನಿ ಇತ್ತೆ ಐಗ ಮಸ್ತ್ ವರ್ಷ ಅಂಡು ಒಂಜಿ ಎತ್ತು ಕಮ್ಮಿ ಇಟ್ಲು ಒಂಜಿ ಐಗ ಒಂಜಿ 16 ವರ್ಷ ಆದಿಪ್ಪು 13 ವರ್ಷ ಆದಿಪ್ಪು ಐಗ ಅವು ಯಾವ ಹುಷಾರು ಜನ ಮಾತಾಂಡ ಐಗ ಹುಷಾರುಲ್ಲೆ ಅಪರೂಪ ತುಯರ ಪೋಪೆ ಯಾನು ಅಲ್ಪಡೆ ಪೋನಾಗ ದುಂಬು ಪಣೆಂಕುಲು ಇಂಚಿ ಬತ್ತಿನಂತೆ ದುಮ್ಮೆಂಕುಲು ಬೇತಿಲ್ಲಡಿತ್ತ ಪಣೆಂಕುಲು 4 years ಆಂಡ ಇಂಚಿ ಬತ್ತದು ದುಮ್ಮೆಂಕುಲು ಕುಡ್ಲಾಡಿತ್ತೀನಿ ಆಕಾಶ್ ಭವನ ಅಂಚಿ ಸೈಡ್ ಇಡ್ತೀನಿ ಬತ್ತದ ಒಂಜಿ 4 years ಆಂಡ್ ಸೊ ಅಲ್ಪ ಡೀಕುಲ್ಲೆ ಎಂಕ್ಲೆ ಒಂಜಿ ಮೆಮೊರೀಸ್ಗ್ ಆಯ್ತುನಾಗವೇ ಎಂಕುಲು ಬನ್ನಾಗ ಮಾತ ಒಂಜಿ ಎತ್ತು ಖುಷಿ ಆಪುಂಡು ಆಯ್ಗ ಪಂಡ ಯಾನು ಅಪರೂಪ ಪೋಪಿನತೆ ಸೊ ಈಗ ಮಸ್ತ್ ಖುಷಿ ಆಪುಂಡು ಆಯ್ನ ಕಣ್ಣು ನೀರು ಸಮೇತ ಎಲ್ಲ ಬರ್ಪುಂಟು ಅದ ಬೇಜಾರ್ಲ ಆಪುಂಟು ತುಕ ನೆಕ್ಸ್ಟ್ ಟೈಮ್ ಇನಿ ಪೋಂಡ ಉಂಡತೆ ಒಂಜಿ ವೀಡಿಯೋ ಪಾಡುವೆ ದುಮ್ಮೊಂಜಿ ವೀಡಿಯೋ ಎತ್ತು ನಾವು ಡಿಲೀಟ್ ಆಂಡ್ ಮಾತ್ರ ಫೋಟೋ ಉಂಡು ತೂಪೆ ಫೋಟೋ ಎತ್ತು ನಾನು ಪಾಡುವೆ ಇಪ್ಪರೆ ಇಜ್ಜಿ ತೂಕ ಅಂಚ ಬೊಕ್ಕಂದು ಎಂಬಿ ಬೈದಿನ ಎನ್ನ ಬರ್ಡೇ ದಪ್ಪಗ 2020 ತೋಜೋಡು ಲಾಕ್ಡೌನ್ ದಪ್ಪಗ ಇಂಗೆ ಗಿಫ್ಟ್ ತಿಕ್ತೀನಿ ಬಿ ಬೊಗ್ರಿ ಬಲ್ಲ ಇಂಚಿ ನಿನ್ನ ಇಂಟ್ರೊಡ್ಯೂಸ್ ಮಾಡ್ಕೊಳಕ ಬಲ್ಲ ಮೇ ಬಲ ಇಂಟ್ರೊಡ್ಯೂಸ್ ಮಾಡ್ಕೊಳಕ ಬಲ್ಲ ಕೋಪ ಪೋ ಅಲ್ಲ ಪುಚ್ಚ ಬತ್ತೀನಿ ಪುಚ್ಚ ನಿಕ್ಕಾವಾ ತಿನ್ನು ಆಯ್ಗ ಪುಚ್ಚ ಬಂಡ ಪುಚ್ಚಕೋತಾಂಡೆ ಕೆಲ ನಾಯಿಗ್ಲೇಗ ಪುಚ್ಚ ಬಂಡ ಆಪುನಿ ಬೇಗ ಅಂಚತ್ತು ಪುಚ್ಚನ್ ತೂಂಡ ಸಮೇತ ಚೂಡು ತೂಂಡ ಆಪುಜಿ ಅಂಚ ಆಯ್ಗೆ ಅಂತ ಅಲ್ಲ ತಿಂಡ್ರೆ ಪೂರ ಕಂತಂಡ ಆಯ್ಗೆ ಬುರ್ಚಿನ ಪುಚ್ಚ ಕೊರ್ಪೆ ಪಾರ್ ಬರ್ಪಿ ನಂಜಾಪುಂಡ ಅತ್ತ ಬ್ರೋನು ಅತ್ತ ಪುಚ್ಚ ಎಲ್ಲ ಪುಚ್ಚ ನಿಕ್ಕು ಪುಚ್ಚ ತಿನ್ನವಾ ತಿನ್ನು ನಿಕ್ಕು ತಿನ್ನು ಅಲ್ಲ ಬತ್ತಿಲ್ಲ ಅಲ್ಲ ಪುಚ್ಚ ತಿನ್ನ ಪುಚ್ಚ ನಿಕ್ಕು ತಿನ್ನವಾ ಜೋ ಪುಚ್ಚೆ ಅಲ್ಲ ಪುಚ್ಚ ತಿನ್ನಿ ಬ್ರೇನ್ ಅಪ್ಪದ ಬ್ರೋನ್ ಉಂದು ಬ್ರೋನ್ ಪೋ ಎಂಗ ಬೇಲೆ ಉಂಟು ಲಕ್ ಉಪ್ಪದನ ಪೆರದಿ ಪೋ ಪೆಟ್ಟು ಉಪ್ಪದನ ಪೆರದಿ ಏಯ್ ಪೆಟ್ಟು ಬರ್ಪೆ ಪೊಜೆಪ್ಪು ಅಲ್ಲ ಉಪ್ಪತ್ತದೆ ಎಂದ ಅಲ್ಲ ವೀಡಿಯೋ ಪುರ ಮಲ್ಪೇರಿ ಜಯ ಬರ್ಪಿನಲ್ಲ ಅಲ್ಲಿ ಉಪ್ಪದ ಬರ್ತೀನಿ ಜೋರ್ಲೆ ಅಲ್ಲ ಏಯ್ ಬ್ರಾನೆ ಪೆಟ್ಟು ಬರ್ಪಿತ್ತೆ ನಾನೇ ಪೆಟ್ಟು ಬೇಡ ಪೆಟ್ಟು ಬೇಡ ಬರ್ಪಿತ್ತೆ ಬೆಟ್ಟಿ ಅಂದೆ ಉಪ್ಪದ್ರ ಮಲ್ಪುನು ಅಂಚ ನಾನು ಅರ್ಧರ ಪಿದಾಡುವೆ ದೊಂಬುಲು ಉಂಡು ಬೊಕ್ಕ ಅಂಚ ನಾನು ಅರ್ಧರ ಬತ್ತೆ ಜೈ ಗಾಳಿ ತೋರಿ ಶುಕ್ ಗಾಳಿ ದೊಂಬುಲು ಉಂಡು ಗಾಳಿ ಉಂಡು ಮುಖ ಮರ ಮಾತ ಇತ್ತುಂಡು ಮಸ್ತ್ ಕೇರ ಪೂರ ಬರೋಂದು ಫುಲ್ ಚೂರು ಕ್ಲೀನ್ ಆಗ್ತದೆ ತಿತ್ತು ಮಾರ್ಗ ಮಲ್ದೆ ತಿತ್ತಲ್ಪ ಜಾಗೆ ಉಂಡು ಅಂಚಿತ್ತ ಮಾರ್ಗ ಮಲ್ದೆ ಅಂಚೆ ಚೂರಿತ್ತ ಕ್ಲೀನ್ ಉಂಡು ಮುಲ್ಪಲ ಒಂಜಿ ನಾಯಿ ಉಂಡು ಮೊಕಲ್ನೆಲ್ಲ ಒಂಜಿ ನಾಯಿ ಉಂಡು ಆ ನಾಯಿ ಹೊರ ಬರ್ಪುಂಡು ಏನು ಅರ್ಧನಾಗ ಮಾತ ಇತ್ತ ಬರ್ಪುಜಿ ಸರಿ ಇಂಕೊಂದು ಅರ್ಧರ ಉಂಡು ಅರ್ಧದಾಯಿ ಬೊಕ್ಕ ತಿಕ್ಕುವೆ ಅವೈತಿ ಕುಂಟು ಪುರ ಅರ್ಧ ತಾಂಡೆ ನನ್ನ ಕುಂಟ ಜೀರೆ ಸ್ಲ್ಯಾಪ್ ಬೋರ್ಡು ತುಂಬುಲುಂಟು ಬೇರೆ ಬೇನಂಡಿ ಅಂತಿದೆ ಯಪ್ಪ ಇಂಕಾಲ ಮುಲ್ಪ ಸ್ಟೆಪ್ಪು
ಇತ್ತರ್ನಾಗನಿ ಬಂಗಾರ ಸ್ವಲ್ಪ ತೀರ್ಥಿಡಲಿ ನನ್ನ ಸ್ಲ್ಯಾಪ್ ಅಷ್ಟೇ ರೂಬು ಕುಂಟ ಅರ್ಜುನ ಭಾರಿ ಮಲ್ಲ ವಿಚೇತಿ ಇಷ್ಟೆప్పుడు ಬೋಪು ನಾನೇ ಮಲ್ಲ ವಿಷಯ ಈ ಕುಂಟು ತುಂಬ ಅನ್ಬೋದು ಅಮ್ಮ ಇದು ಜೀಟ್ ಮಲ್ದಿನಿ ಪಂಡ ಬೇತೆ ನಾಯಿ ಪೂರ ಬರ್ಪುಂಡಿಚಿಂದ ಐಕ್ ಕ್ಲಿಯ ನಿಲ್ಲುಲ ತೊಷ್ಪಾದಿದ್ಯಾ ನಾನು ಹೋಮ್ ಟೂರ್ ಮಾಡ್ತೇವೆ ಏ ಪಾಂಡಲ್ಲ ಒಂಜಿ ಒಬ್ಬ ಸಾಕಂಡೆ ಉಂಪ ಪಪ್ಪನ ಬೇಲೆದ ವಸ್ತು ಮಾತ ಉಂಡ ಮುಲ್ಪ ಪಪ್ಪನ ಮರತ ಬೇಲೆ ಅಂಚಾರೆ ಬೇಲೆ ಪೂರ ಮಿತ್ತೆ ಮಲ್ಪುನು ಅಲ್ಪ ಪೂರ ಹೂಲೆ ರಾಸಿ ಬೂರ್ದುಂಡು ನಾ ಕ್ಲೀನ್ ಮಲ್ಪಡಾತಿ ನಾನು ಕುಂಟ ಆಜಿರ್ದಾಯ್ಬೇಕ ನಿಕ್ಲೇಕ ತಿಕ್ಕುವೆ ಬಚ್ಚು ಅರ್ಧದ ಮಾತಾಂಡು ಕುಂಟಲು ಪೂರ ಆಜಿರ್ದಾಂಡು ದೊಂಬು ನನ್ನೆಲ್ಲ ಉಂಡು ಭಯಂಕರ ದೊಂಬು ಬಿದ್ದೆ ಪೋಯರ ಜಾನಮ್ನ ದೊಂಬುಂಡು ಅಂಜಿತ ಕುಲೊಂದೆ ಬೊಕೊಂಜಿ ಮ್ಯಾಟರ್ ದಾದ ಪಂಡ ಟ್ರೋಲ್ ಪೇಜ್ ದಕ್ಲೆ ಒಂಜಿ ಪಾತೆರಾ ಅಂಡ ಒಂಜಿ ಸುಮಾರು ಜನ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಲ್ತಿ ಕೇಂದಿತ್ತೀರು ಟ್ರೋಲರ್ಸ್ ಪೇಜ್ ದಕ್ಕಲು ಮೇಡಮ್ ಮ್ಯಾಮ್ ಇರೇನಿ ಟ್ರೋಲ್ ಮಲ್ಪೊಡೆ ಅಂಚ ಮತ್ತೆ ಕೇಂದಿತ್ತೀರಿ ಏಕಿ ಯಾನ್ ತದ ಪನ್ಪಿನಿ ಆರು ಟ್ರೋಲ್ ಮಲ್ತೇರು ಪಂದಿ ಎನ್ನಲಿತಿ ಯಾನ್ ಪರ್ಮಿಷನ್ ಕೋರಿಯೆ ಪಂದಿ ಇಲ್ಲ ಟ್ರೋಲ್ ಆರು ಎಡ್ಡೆ ರೀತಿಡ್ ಮಲ್ಪೇರ ಪನ್ಪೆ ಅಂತಲ್ಲ ಬ್ಯಾಡ್ ವರ್ಡ್ ಪರ ಪಾಡುಜಿ ಎಡ್ಡೆ ರೀತಿಡ್ ಯಾನೆ ಟ್ರೋಲ್ ಮಲ್ಪೆ ಪಂಡ ಖಾಲಿ ಕಾಮಿಡಿ ವಿಡಿಯೋಸ್ ಮಾತ್ರ ಪಾಡೋನ್ ಪಂದಿ ಅಂಚ ಪನ್ಪೇರಿ ಅಂಚ ಪರ್ಮಿಷನ್ ಕೊರಿಯೆ ಪಂದಿ ಎನ್ನಲಿ ಅಂಡ ಬೇತೆ ಟ್ರೋಲರ್ ದಕ್ಲದ ಏನು ಬೇರೆ ಆ ಅಕ್ಕನ ವೀಡಿಯೋಸ್ ಚೂದು ಮೇರೆ ಪರ್ಮಿಷನ್ ಕೊಡ್ತೀರಿ ಟ್ರೋಲ್ ಮಲ್ಪೇರೆ ಸೊ ನಮ್ಮಲ್ಲ ಟ್ರೋಲ್ ಮಲ್ಪಕ ಅವು ಎಂಚ ನೋಡ ಮಸ್ತ್ ಜನ ಟ್ರೋಲ್ ಪೇಜ್ ದಕ್ಕಲು ಸುಮಾರು ಟ್ರೋಲ್ ಮಲ್ತೊಂದು ಪೋಪೇರು ಗೊತ್ತಾಂಡೆ ಪಂಡ ನ್ಯೂ ಟ್ರೋಲರ್ಸ್ ನಕಲ್ಲ ಮಲ್ತೊಂದು ಪೋಪೇರು ಅವು ಪಂಡ ಇಂಕ್ ಟ್ರೋಲ್ ಅದು ಫೇಮಸ್ ಆಯ್ರಿ ಇಂಕ್ ಸತ್ಯ ಸ್ಟೇಜ್ ಪಂಡ ನಾರ್ಮಲ್ ಅದೇ ವೀಡಿಯೋ ಮಲ್ತೊಂದುಲ್ಲೆ ಅದಲ್ಲ ಬ್ಯಾಡ್ ವಸ್ತಲ್ಲ ಯೂಸ್ ಮಲ್ತೊಂದು ಇಜ್ಜಾತಿ ನಾರ್ಮಲ್ ಅದೇ ವೀಡಿಯೋ ಮಲ್ತೊಂದುಲ್ಲೆ ತುಂಬೆನ್ನ ಪರ್ಮಿಷನ್ ಇಜ್ಜಂದಲ್ಲ ಟ್ರೋಲ್ ಮಲ್ದಿತ್ತೇರಿ ಏರ ನಾವೇನು ಡಿಲೀಟ್ ಮಲ್ಪದೆ ಎಡ್ಡೆ ರೀತಿ ಪಂದ್ ಡಿಲೀಟ್ ಮಲ್ಪದೆ ಅಕ್ಕಲ್ಲ ಎಡ್ಡೆ ರೀತಿ ಡಿಲೀಟ್ ಮಲ್ದೇರು ಬಟ್ ಅವು ಎನ್ನ ಪರ್ಮಿಷನ್ ಲೆಕ್ಕ ಏಂದಿದ್ದೀರಿ ಅಕ್ಕಲು ಟ್ರೋಲ್ ಮಲ್ಪುನಾಗಲ್ಲ ಬಟ್ ಇಟ್ಸ್ ಓಕೆ ಡಿಲೀಟ್ ಮಲ್ದಿರತ್ತೆ ನೋ ಪ್ರಾಬ್ಲಮ್ ಅಂಡ ನನ್ನ ಪನ್ಪಿನ ಒಂಜಿ ಪಂಡ ಎನ್ನ ಟ್ರೋಲ್ ಮಲ್ಪೊಡ್ಸಿ ಬಿಕಾಸ್ ಯಾನು ಪರ್ಮಿಷನ್ ಎಲ್ಲ ಕೊರ್ಪು ಜೈಕ್ ಪಂಡ ಇತ್ತೆ ನಾರ್ಮಲ್ ಅದು ವೀಡಿಯೋ ಮಲ್ತೊಂದಿಲ್ಲ ಬೊಕ್ಕ ಇಂಕ ಯೂಟ್ಯೂಬ್ ಚಾನಲ್ ಎಂಕ್ ಓಪನ್ ಮಲ್ಪೇರನೆ ಇಪ್ಪಂದು ಅಂಚ ಪಂಡ ನನ್ನ ಯೂಟ್ಯೂಬ್ ಸ್ಟಾಪ್ ಮಲ್ಪೊಡು ಹಾಕೊಂಡು ಐಕೋಸ್ಕರ ನಾರ್ಮಲ್ ಅದೇ ವೀಡಿಯೋ ಮಲ್ತೊಂದಿಲ್ಲದೆ ಅಂಚ ಪಂಡ ಯಾಂದಲ್ಲ ಬ್ಯಾಡ್ ವರ್ಡ್ದೆಲ್ಲ ಯೂಸ್ ಮಲ್ಪುಜಿ ಸೊ ಅಂಚ ಆತೆ ಪನಿ ಅರಿತೀನಿ ಅಂಚ ಕೆಲವೊಂಜಿ ಟ್ರೋಲ್ ಪೇಜ್ ಎಡ್ಡೆ ಉಳ್ಳೇರಿ ಅಂದಲ್ಲ ಒಂದು ಮಲ್ಪುಜಿ ಎಡ್ಡೆ ಟ್ರೋಲ್ ಉಳ್ಳೇರು ಮಾತ್ರ ಅಲ್ಲ ಬ್ಯಾಡ್ ವರ್ಡ್ಸ್ ಎಲ್ಲ ಪಾಡುಜೇರಿ ಎಡ್ಡೆ ಟ್ರೋಲರ್ಸ್ ನಕಲು ಉಳ್ಳೇರು ಅಂಡ ಒಂಜಿ ರಿಕ್ವೆಸ್ಟ್ ಒಂಜಿ ಟ್ರೋಲ್ ಮಲ್ಪೊಡ್ಸಿ ಆತಿ ಅಂಚ ಬೆಚ್ಚದಲ್ಲ ಮ್ಯಾಟರ್ ಇಜ್ಜಿ ಬೊಕ್ಕ ಒಂಜಿ ವಿಶೇಷ ಇದಾದ ಪಂಡ ಯಾನ್ ಪಂದಿತ್ತತೆ ಈ ಕಡೆ ಪಂಡ ವೆಡ್ಡಿಂಗ್ ಆ್ಯನಿವರ್ಸರಿ ದಾಯ ಗಮ್ಮತ್ ಮಲ್ಪೇರ ಆಪುಜಿ ಬಂದು ಮಾತೆರೆಗ್ಲ ಗೊತ್ತುಂಡು ಆಲ್ಮೋಸ್ಟ್ ಪಂಡ ಅಮ್ಮ ಬೇರಿಂಡು ಉಲ್ಲೆರತೆ ಪಂಡ ಈ ಸತಿ 25th ವೆಡ್ಡಿಂಗ್ ಆ್ಯನಿವರ್ಸರಿ ಪಂಡ ಒಂದು ಪ್ಲಾನ್ ಪಾಡಿತ್ತ ಪಂಡ ಅಕ್ಕ ಬಾವನಲ್ಲ ಅಮ್ಮಪ್ಪನಲ್ಲ ಒಟ್ಟಿಗೆ ಮಲ್ಪುನ್ ಬಂದು ಅಂಡ ಅಮ್ಮ ಅವಳು ಉಲ್ಲೆರತೆ ಪಂಡ ಅಪ್ಪು ಜೊತೆ ಮಲ್ಪೇರೆ ಸೊ ಐಕೋಸ್ಕರ ಎಂಕ್ಲಿ ಮಲ್ಪೇರ ಆವೊಂದಿಜ್ಜಿ ಅಂಚ ಮಸ್ತ್ ಬೇಜಾರ ಆವೊಂದುಂಟು ಒಂತೆ ಸಮಯ ಬರ್ಪೇರಾರು ಒಂತೆ ಸಮಯ ಬರ್ಪೇರಾರು ಅಂಚ ತೂಕ ಒಂಜಿ ನೆಕ್ಸ್ಟ್ ಇಯರ್ ಮಿನಿ ತೂಡು ದಾದಂದು ಅವೇ ಈ ಸತಿ 25th ಆ್ಯನಿವರ್ಸರಿ ಅಪ್ಪಗನಿ ಗಮ್ಮತ್ ಮಲ್ಪೇರ ಆಯ್ದಿ ತೂಕ ದಾದಾಪುನ್ ಬಂದು ಅಂಚ ಅಮ್ಮ ಅವೇ ನಿಕ್ಲೇನು ಮಾತ ಕೇಂಡೆರಿಗೆ ಪನ್ಪೇರಿ ಯೂಟ್ಯೂಬರ್ಸ್ನ ಕ್ಲೀನ್ ಮಾತ ಪಂಡ ಯೂಟ್ಯೂಬ್ ಫ್ಯಾಮಿಲಿದ ಕ್ಲೀನ್ ಮಾತ ಕೇಂಡೆ ಪನೆ ಅಂಚ ಬೊಕೊಂಜಿ ಈ ಚಾನಲ್ ಏರ್ ಮಲ್ ಸಬ್ಸ್ಕ್ರೈಬ್ ಮಲ್ಜರ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಾನು ಈ ವ್ಲಾಗ್ ನಾನು ಎಂಡ್ ಮಲ್ತೊಂದುಲ್ಲೆ ನಾನು ಇಂದು ವೀಡಿಯೋ ಮಸ್ತ್ ಲಾಂಗ್ ಪೋಪುಂಡು ಯಾನ್ ಪಾತಿರೊಂದಿತ್ತುಂಡ ಸೊ ಯಾನು ಈ ವ್ಲಾಗ್ ಎಂಡ್ ಮಲ್ತೊಂದುಲ್ಲೆ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪೇರ ಮಾರ್ದ ಪೋಚಿ ಥ್ಯಾಂಕ್ ಯು.